ಶನಿದೇವರಿದೆ. ಎಂಚ ಉಳ್ಳೆರೆಂದುಕೆಂಡ ಕಪ್ಪು ರೂಪವ ಧರಿಸಿ ಇರುವ ವಪ್ಪದಿಂ ಕುಲದೊಳಗೆ ಗಾಣಿಗಾಂದು ರೂಪಡು ಕಪ್ಪು ಬಜಿ ಕಪ್ಪು ಮಾತ್ರ ಮತ್ತೆ ಅಜಾನುಬಾಹು ಶರೀರ ಕೆಲವು ಸರ್ತಿ ಮಸ್ತ್ ಉದ್ದ ಒಳ್ಳೆ ಅಂತ ಅಂಡಾನ ಅಜಾನುಬಾಹು ಬಂದ್ಪುರ ಅವತ್ತೇ ಅತ್ತು ಆಜಾನುಬಾಹು ಒಂದು ಬಂದ್ಪುರ ದಾನೆ ಕೆಣ್ಣಗ ಜಾನುಡ್ದು ಕಾಡ್ದ ಗಂಟ್ರು ತಿಳಿತ್ತು ಬಾಹು ಬರೋಡಾಯನ ಅಪಂಡ ಆಯನ ಆಜಾನುಬಾಹು ಒಂದು ಬಣ್ಣೊಳಿ ఒక ಉದ್ದ ಎತ್ತಿನ ನೂರು ಆಜಾನುಬಾಹು ಒಂದು ಬಣಿ ಎರಗಿಚ್ಚಿ ದೇಹದ ಅವಯವಗಳು ಕೈಯಿಂದ ಬಂದ್ಪುನವು ಮರಂಪುಡ್ದು ತಿರ್ತಬಹುದು ಆಜಾನು ಒಂದು ಬಂದ್ಪುನು ಅಂಚಿತ್ತನ ಆಜಾನುಬಾಹು ಒಂಜಿ ಗ್ರಹ ಉಂಡಾಂಡವು ಶನಿದೇವರ ಮಾತ್ರನೇ ಅಂಚಿತ್ತನ ಶನಿದೇವರನ್ನು ಗಾಣದ ಕುಲದಾಯ ಎಂದು ಬಂದ್ಬೋದು ಒಂಜಿ ಗಾಣದಾಯ ದಾನ ಮಲ್ಬೇಕೆಂಡ ಧಾನ್ಯನ ಪೊಡಿ ಮಲ್ತದಾಯ್ತ ಸತ್ವನ ಪ್ರತ್ಯೇಕ ಬಂತದೋ ಜಾತು ಕೊರ್ಬೇಕು ಐತ ಅರ್ಥದಾನ ಅಂದಿಕೆ ಧಾನ್ಯಡಿ ಅಂತ ಸತ್ವ ಉಂಡು ತೋಜಾವಡಾಂಡವಿನ ಪೊಡಿ ಮಲ್ತದೇ ಮಲ್ಕೊಂಡು ಅವನು ಒಂಜಿ ಕರ್ಮುಡು ರಸ ಎಂಡು ಎತ್ತು ಗೊತ್ತಾ ಉಂಡ ಕರ್ಮುಡು ತುಂಡ ಗೊತ್ತಾ ಉಂಡ ಬಳ್ಳ ಪುಂಸದೇ ತೋಡು ಅತ ಒಂಜಿ ದ್ರಾಕ್ಷಿಡಿ ರಸ ತುಂಡು ಗೊತ್ತಾಂಡ ಬಾಯಿಡಿ ಬಾಡಿ ಸಾತು ಗೊತ್ತಾ ಉಂಡ ಈತ ರಸ ಉಂಡು ಮಣಿಯಾರೇದು ಬಾಪು ಅವನು ಅಂಚಾದ ಕರ್ಮನು ಬಾಯಿಡಿ ಬಾಂಡ ಬರ್ಪುನಜ್ ಗೊತ್ತಾಪುನಜ್ಜಿ ಅವಿನ ಅಗ್ಗಿದೆ ರಸ ಬರುಂಡು ಅಂದು ಐಕೆ ಬಂದ್ಬಿಡು ದ್ರಾಕ್ಷಿ ರಸವೇನಲ್ಲ ಜೀವನವು ಇಕ್ಷುದಂಡದ ಓಲು ಸವಿದಂತೆ ಕಷ್ಟ ಜೀವನವು ಕರ್ಮದ ಕೋಲು ಅಗ್ಗಿದ ರಸ ಬರ್ನಾದ ಕಷ್ಟ ಉಂಟು ಜೀವನ ದ್ರಾಕ್ಷಿ ಬಾಗಿ ಬಾಡಿನಾತು ಸುಲಭ ಜೀವನ ಗುಣ ಖಂಡಿತ ಅಪಂಡ ಕರ್ಮುದನ ಒಂಜಿ ರಸವೇ ಪುಡಾಂಡವೆನ್ನ ಪುಂಟುದೇ ತೋಡಾತೆ ಅವೆನ್ ಬೇರೆ ಮಲ್ಪಂದ ಇಟ್ಟಿದ್ರ ಸತ್ವನ ಗೆತ್ತದ ಜಾಯರೆಗ ಪುನಃ ಇಜ್ಜಿ ಹರಿಶ್ಚಂದ್ರನ ಪ್ರಪಂಚ ಸತ್ಯ ಹರಿಶ್ಚಂದ್ರ ಎಂದು ಗುರ್ತ ಮಲ್ಪುಡಾಂಡ ಆಗ್ಬಿಟ್ಟಿನ ಭಂಗ ಏತಾವು ಅವನು ಆನ ಬಾಲದ ಗುಣನು ದಹನ ಮಲ್ಪರ ಕೆಂಡಿ ಜಾಯ ಅಮ್ಮ್ಯಾದ ಮಲ್ಪುಡಾಯನ ಹೇಳ್ತಾವು ಮಲ್ಪಾಯನ ಸತ್ಯನ ಬುಡ್ತಿ ಅಂಕಿಚ್ಚಿ ಒಂಜಿ ಬಕ್ಕ ಮಲ್ಪವೆ ಅಂದು ಬಂಡೆ ಅಂದು ಸ್ವತಂತ್ರವಾದ ಕಾಶಿ ಕ್ಷೇತ್ರ ಬಡದಿ ಭಿಕ್ಷಾಟನೆ ಮಲ್ತೊಳಗೆ ಒಂಜಿ ನಾಣ್ಯಗೆ ಬೋಡಾದ ಬಾಲನ ಬತ್ತಾರಗಿ ಅಂದತ್ತಾವು ಖಂಡಿತ ಅಂಚಾದೆ ಪ್ರಪಂಚದ ಸತ್ಯಹರಿಶ್ಚಂದ್ರ ಎಂದು ಪ್ರಪಂಚ ಗೋಚರಾಯಿನ ಅಪಂಡ ಒಂಜಿ ತರಣತ್ತಿನ ಪ್ರಪಂಚ ಸತ್ಯದ ಪ್ರಪಂಚಕ್ಕೆ ತೋಡಾಂಡ ಏತನಿಮಾಂತ ತ್ಯಾಗ ಮಲ್ಪೋಡಾಂಡ ಆಯ್ ಸರ್ವಸ್ವನ್ನ ತ್ಯಾಗ ಮಲ್ತಂಡ ಮಾತ್ರನೇ ಪ್ರಪಂಚಕ್ಕೆ ತೋಜಿದ ಬರೆಯಲಿಕ್ಕೆ ಸಾಧ್ಯವು ಕರ್ಮ ತನ್ನ ರಸನ ಪೂರ ಬುಡಿದುಕೊಂಡ ಮಾತ್ರ ಕರ್ಮಂದು ಪ್ರಪಂಚ ಹಿಡಿತಿನ ರಸನ ಪ್ರಪಂಚಕ್ಕೆ ತೋಜಾದು ಕರಿಯಲಿಕ್ಕೆ ಸಾಧ್ಯ ಅಂಜನೆ ಶನಿದೇವರ ಆಡತ್ತಿನ ಕಷ್ಟನ್ ಕೊಡ್ದ ಆಡತ್ತಿನ ಸತ್ಯನ ಧರ್ಮನ ಪ್ರಪಂಚಕ್ಕೆ ತೋಡಾವಡಾಂಡ ಆಗ ಕಷ್ಟ ಕೊರಡೇ ಕೊರಡು ಸರಿ ಒಂಜಿ ಬೇಡ ಏತು ಶಕ್ತಿ ಉಂಡು ಗೊತ್ತಾವಡಾಂಡ ಆತ್ಮಲ್ಲಾದ ಮುಡಿತಾರೆ ತರಟಿ ದಿವರ್ಚೋ ಅವು ಖಂಡಿತ ಇಚ್ಚಂಡ ಇಲ್ಲಿ ಮುಡಿಯಾರಿ ತುಂಬುನ ಎಂದು ಮನೆಯರಿಗಾಗ್ಬಿಟ್ಟು ಧಾರಣಾ ಸಾಮರ್ಥ್ಯ ಏತುಂಡು ತೂವಡ್ಡ ಒಂಜಿ ಮಾನದಂಡ ಕೊಡೇವು ಆ ಮುಖೇನವಾದ ಪ್ರಪಂಚಕ್ಕೆ ತೋಜಾವನ ಒಂದು ವಿಶೇಷ ಗುಣ ಉಂಟಾಂಡವು ಶನಿದೇವರ ಮಾತ್ರನೇ ಮುಖಜ್ಞಾನ ಮಹಿಮೆ ಅಂದು ಬಂಡ ಶನಿದೇವರಿಗೆ ಜನ್ಮಜಾತವಾದ ಬತ್ತು ನಾವು ಮಹಿಮೆ ಮಹಿಮೆ ಬಂಡ ಎಂಚಿನಂದು ಕೇಣೇರೆಗಿಚ್ಚವು ಅವು ದೇವದತ್ತವಾದ ಬತ್ತಿನ ಅಂದು ನಮ್ಮ ಕಲ್ಪನೆಗೆ ತಿಕ್ಕ ಅಂದ್ ಅಂದು ಅಳತೆಗೆ ಮೀರಿನ ಅಂದು ಐಕ ಮಹಿಮೆ ಅಂದು ಬಂದ್ಪುನು ಇದವರಿಗೆ ದೇವರ ಮೇಟಿ ಬತ್ರ ಎಂಚ ಬರ್ಪುನು ಕೇಂಡಾಯ ಪಂಡೆಂಡಾಯ ಬರ್ಪು ಜಿಂದತ್ತ ಗೊತ್ತು ಜೀವನ ಉಂಡಾಯ ಅನುಭವ ಹೊರಡು ಅಂದ ಆಯ ಬೋಡುಂದೇ ಕೈ ಕಾರ್ ಬಂದವಳು ಅಳ್ಳೆ ಕೇಂಡ ಪಣೀರೇವಳು ಅವನ್ ಪಂಡೆಡ ದರ್ಶನ ಬರ್ಪು ಜಿಂದ ಉಂಡಾಯ ನಲಿಪುನು ಅವನ್ ಅಥವಾ ಅವನ ಅನುಭವ ಕಲ್ಪನೆಗೆ ಮೀರಿನ ಒಂದು ಬಂದ್ಬೋ ಅಗಣಿತ ಒಂದು ಬಂದ್ಬೋನಕ್ಕೆ ಮಹಿಮೆ ಎಂದು ಬಂದ್ಬೋ ಅಂಚಿತ ಶನಿದೇವರಿಗೆ ಮಹಿಮೆ ದಾನಕ್ಕೆ ಶನಿದೇವರಿಗೆ ದೃಷ್ಟಿ ಚಮತ್ಕಾರ ವಕ್ರಾಬಕ್ಕ ಶಾಂತ ಬಂದ್ಪನ ರಡ್ಡು ರೀತಿಯ ದೃಷ್ಟಿಳು ಶನಿದೇವರಿಗೆ ಶನಿದೇವರನ್ನ ವಕ್ರ ದೃಷ್ಟಿ ಉಂಡಾನ ಸಂಪತ್ತಿನಂತ ನಾಶವಾದ ತತ್ತ ದಾರಿದ್ರ್ಯ ಸ್ಥಿತಿಯಾಗಿ ಪ್ರಾಪ್ತ ಅಜ್ಜಾಂತ ಕಷ್ಟ ಪರಿಯರಿಗೆ ಇಪ್ಪು ಗ್ರಹ ಶನಿದೇವರ ಹತ್ತೆ ಎತ್ತಿ ಶಾಂತನಾಗಿ ತಾನು ಒಲಿಯಲು ಗೊತ್ತು ಇಲ್ಲದ ಭಾಗ್ಯ ಕೊಡುವನು ಸರಿ ಎಣ್ಣಾಂದಿನ ಭಾಗ್ಯನು ಕೊರ್ಪುನಂಚಿನ ಆ ಯೋಗ್ಯತೆ ಜನ್ಮಜಾತವಾದ ಮತ್ತೊಂದು ಭಕ್ತಿಲ್ಲ ಜಾಳ ಏಸುಂಡು ಲೆಕ್ಕಾಚಾರ ಬಾಟೆ ಸುಂಡು ಪ್ರಯತ್ನ ಮಾಡ್ಬೇಕು ದಯಬಂಡಾಯ ಮುರುಕಿನಾಥ ಮಿತ್ತು ಬರ್ರೆ ಅನ್ನೋದು ಕೂಡ ಏತು ಮುರುಕಿನ ತೀರು ಅದೇ ಮುರುಕು ಅದನ್ನು ఒక ఏళ్ళ వైపులకార వెళ్ళి ఆయనే విత్తవరు అవును ఆ సామర్థ్యాన్ని ఉండు వల్ల విశ్వాసోడియానికి అవును మహిమే ಶನಿಯು ಜನ್ಮಿಸಿದಾಗ ತನ್ನ ಪಿತನ ಮೇಲೆ ಶನಿಯ